ದೀಕ್ಷಿತ ಶೆಟ್ಟಿ ಅನ್ಪ್ಲಾಗ್ ಮೊಕಲ ಎಡ್ಡೆ ಹಾಪುನು ಮಾರು ರೀಲ್ಸ್ ಕಾಮಿಡಿ ರಡ್ಜ್ ಅಂತಲ್ಲ ಒಂದು ಜೋಡಿ ಅಂತ ಯಾಪ ತುಂಡಲ್ ಮೊಬೈಲ್ ಹೊತ್ತೊಂದು ಉಪ್ಪಾತೆಯ ಒಂಚೂರು ಇಲ್ಲದ ಬೇಲೆಲ್ಲ ಮನ್ಪೊಡಿಯಾಯಿ ಏತ್ ನೇಲ್ವಯಿ ಮೊಬೈಲ್ ನಿನ್ನ ದಾದೆ ಕಿರಿಕಿರಿ ಬೊಕ್ಕ ದಾದೆಯ ಇಲ್ಲದ ಉಲಾಯ ಕುಲ್ಲುನತ್ ಒಂತೆ ಪಿದೆ ಪೋಡು ಜನರಲ್ ನಾಲೆಜ್ ಲ ಬೋರ್ಡ್ ನಂಕ್ ಐಕೆ ಅಂತ ಆದ ಮನ್ಪೋಡು ಮಾರೈತಿ ಈ ದಾಲ ಮನ್ಪೊಚ್ಚಿ ದ ಇಲ್ಲದ ಕರೆಂಟ್ ಬಿಲ್ ಬೈದಂಡು ಅಯ್ನ್ ಕಟ್ಟದ್ ಬಲ್ಲ ಪೋ ಹೊರ ಆತ್ ಬೊಕ್ಕ ಕಟ್ಟದ್ ಬತ್ತನೆಯ ಹಾ ಕಟ್ಟದ ಬತ್ತೆ ಈ ಓಲ್ ಕಟ್ಟದ್ ಬತ್ತಯ್ಯ ಇಡವಲ್ಲ ಬಲ ನಮೂಲು